ಕಾಲೇಜಿಗೆ ಫೀಸ್ ಕಟ್ಟರೆ ಕಾಸು ಕೊಡಿತ್ತಲಿಯಾ? ಬಾಳೆ ಮೀಟಿಂಗ್ ಕಟ್ಟ ಕಾಸು ಕೊಡ್ತುಂಡೆ ಪೂರ ಎಂಡಕ್ಕೆ ಒಲ್ತು ಕೊಡ್ಬಿಡಿ ನಿಕ್ಲೇಗೆ. ಶೇ ಅಮ್ಮ ಬೇಜಾರ ನನ್ನ ಮಾರೆ ಏನಂಚ ಮಂಡೆ ಬರ್ಲಿತ್ತು ಮಾರೆ. ಹಲೋ ಹಲೋ ಗಂಗಾವತಿ ಪಾತಿರ್ನೆ ಅಂದ ಆರ್ನ ಮಗಳು ಎನ್ನಡೊಂದು ಈರೇರು ಪಾತಿರ್ನು ಆರ್ನ ಮಗೆ ಬಾತಿರ್ನು ಎಂಕುಲು ವಿಷನ್ ಇಂಡಿಯಾದ ಕಾಲ್ ಅಂದೆ ಮಾಡ್ತಿಲ್ಲ ಅದಕ್ಕೆ ಈ ಮಂತದ ಡ್ರಾಪ್ ಆಗಿದೆ. ಸರಿ ಅರ್ಡ ಪಲ್ಯವೇ ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು ಅಮ್ಮ. ಓ ಅಮ್ಮ ಇರೇಗೊಂಜಿ ಖುಷಿತ ವಿಚಾರ ಉಂಡಿ. ಈರೊಂಜಿ ಸ್ಕೀಮು ಸೇರ್ದಿತ್ತಾರತ ಆಯ್ತಾ ಈ ತಿಂಗಳ ಡ್ರಾ ಇರೇಗಾತನು. ನಿಗಲಿತ ಮಂಡಿ ತಿರ್ಗೊಂದಿಪ್ಪು ನೀ ಪ್ರಮೋಷನ್ ವಿಡಿಯೋ ಮಾಡ್ತಿ ಆಕಲಿ ಬೇಕು ಕಾಸು ಕೊಡ್ತೀರಿ ನನ್ನ ಮೇರ ಸುದ್ದಿ ಬರ್ಪುಜಿ ಇಲ್ಲ ಅಂಚೆ ಆಲೋಚನೆ ಮಾಡ್ಕೊಡ್ಚಿ ವಿಷನ್ ಇಂಡಿಯಾ ಕಾನ್ಫರೆನ್ಸ್ ಚಿತ್ರ ಒಂದು ಸ್ಕೀಮ್ ದ ಆಲ್ರೆಡಿ ಮೆಂಬರ್ ಅದೇ ಅನ್ ಉಳ್ಳೆ ಬುಕ್ ಅವತ್ತಂದೆ ಒಂದು ಗೌರ್ಮೆಂಟ್ ರಿಜಿಸ್ಟರ್ ಆತಿ ನನ್ನ ಚಿತ್ರ ಒಂಜಿ ಸ್ಕೀಮ್ ಆದುಂಡು ನೆಕ್ ನಿಕ್ಲಿಗೆ ಆ್ಯಡ್ ಆರಿತ್ತು ಅಂದ್ರೆ ತಿರ್ತು ನಮ್ಮ ಕಾಂಟ್ಯಾಕ್ಟ್ ನಂಬರ್ ಬೋಂದುಂಡು ನಮ್ಮನೆ ಏನಾರತ್ತು ಎನ್ನಾನೆ ಕಾಂಟ್ಯಾಕ್ಟ್ ನಂಬರ್ ಬೋಂದುಂಡು ಐಕ್ ಕಾಂಟ್ಯಾಕ್ಟ್ ಮಾಡ್ಪಿಳೆ ಬುಕ್ಕದಾದ ವಿಷಯ ಪನ್ನಾಗ ಎತ್ತ ಬಗ್ಗೆ ನನಾತ್ ತಿರಿಯುಡು ನಂಡ ಹೌದು.